ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 19/2/24. ಓಂ ಶಾಂತಿ. ಬೊಳ್ಪುದ ಮುರಳಿ ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 24/2/78. ಮಧುಬನ ಬಾಬನೊಟ್ಟಿಗೆ ಸೇವೆದೊಟ್ಟಿಗೆ ಬೊಕ ಪರಿವಾರದೊಟ್ಟಿಗೆ ಪ್ರೀತಿ ನಿಧಿವಲ್ಲೇ ಅಪಗ ಪರಿಶ್ರಮದ ಮುಕ್ತಾಪರು ಇನಿ ನಾಲ್ ಕಡೆತ ಜೋಕುಳು ತಮ್ಮ ಬಾಬನ ಜಯಂತಿನ ಆಚರಣೆ ಮಲ್ಪೆರೆ ಬೈದಿರು. ಭಲೆ ಎದುರುಡು ಕುಲ್ದುಪ್ಪಡು ಭಲೆ ಆಕಾರಿ ರೂಪೋಡು ಬಾಬನ ಎದುರುಡುಪ್ಪ ಉಲ್ಲೆರು. ಬಾಬಾ ಮಾತಾ ಜೋಕ್ಲೆನ್ ತೂವೊಂದುಲ್ಲೆರ್. ಒಂಜಿ ಕಡೆ ಮಿಲನ ಆಚರಣೆ ಮಲ್ಪುನ ಖುಷಿ ಉಂಡು, ನನೊಂಜಿ ಕಡೆ ಬೇಗ ಬೇಗ ಬಾಪ್ತಾದನು ಪ್ರತ್ಯಕ್ಷ ಮಲ್ಪುನ ಸೇವೆದ ಉಮ್ಮಂಗ ಉತ್ಸಾಹ ಉಂಡು. ಬಾಪ್ತಾದ ನಾಲ್ ಕಡೆತ ಜೋಕ್ಲೆನ್ ತೂವೊಂದು ತೂವೊಂದು ಪದಮ ಪದಮದಾತ್ ಶುಭಾಶಯನ್ ಕೊರೊಂದುಲ್ಲೆರ್. ಎಂಚ ಜೋಕುಲು ಬಾಬನ ಜಯಂತಿನ ಆಚರಣೆ ಮಲ್ಪೆರೆ ಕೋಣೆ ಕೋಣೆರ್ದು ದೂರ ದೂರೊರ್ದು ಬೈದೆರ್. ಬಾಪ್ತಾದರು ಸಹ ಜೋಕುಲ್ನ ಜನ್ಮ ದಿನೊನು ಆಚರಣೆ ಮಲ್ಪೆರೆ ಬೈದೆರ್. ಮಾತೆರ್ದಲ ದೂರ ದೇಶದಕುಲು ಏರಾದುಲ್ಲೆರ್. ಬಾಬನೇ ನಿಕುಲ ನಿಕುಲು ಪನ್ಪರ್ ಎಂಕುಲು ಮಸ್ತ್ ದೂರೊರ್ದು ಬೈದ, ಆಂಡ ಬಾಬಾ ಪನ್ಪೆರ್ ಯಾನ್ ನಿಕುಲೆರ್ದಲ ದೂರೊರ್ದು ಬೈದೆ. ಆಂಡ ನಿಕುಲೆಗ್ ಸಮಯ ಬೋಡಾಪುಂಡು, ಬಾಬಾಗ್ ಸಮಯ ಬೊಡ್ಚಿ. ನಿಕುಲೆ ಮಾತೆರೆಗ್ಲ ವಿಮಾನ ಆತ್ಂಡ ರೈಲು ದೆತೊನೊಡಾಪುಂಡು, ಬಾಬಾ ಕೇವಲ ರಥನು ದೆತೊನೆರ್. ಈ ರೀತಿ ಅತ್ತು ಕೇವಲ ನಿಕುಲು ಬಾಬನ ಆಚರಣೆ ಮಲ್ಪರ ಬೈದರು ಪಂಡ ಬಾಬನೇನ್ ಮಾತ್ರ ಆಚರಣೆ ಮಲ್ಪರ ಬೈದರು. ಆಂಡ ಬಾಬಾ ಆದಿದ ಜೊತೆಗಾರ ಬ್ರಾಹ್ಮಣ ಆತ್ಮದ ಜೊತೆ ಜನ್ಮದ ಜೊತೆ ಜೋಕುಲ್ನ ಜನ್ಮ ದಿನೊನು ಆಚರಣೆ ಮಲ್ಪೆರೆ ಬೈದೆರ್. ದಯಪಂಡ ಬಾಬಾ ಒರಿ ಅವತಾರ ಆಪುಜೆರ್, ಆಂಡ ಬ್ರಹ್ಮ ಬ್ರಾಹ್ಮಣ ಜೋಕುಲ್ನ ಜೊತೆಟ್ ದಿವ್ಯ ಜನ್ಮನು ದೆತೊನೆರ್ ಪಂಡ ಅವತರಿತಾಪೆರ್. ಬ್ರಾಹ್ಮಣ ಇಜ್ಜಂದೆ ಯಜ್ಞದ ರಚನೆ ಬಾಬಾ ಒರಿಯೆ ಮಲ್ಪೆರೆ ಸಾಧ್ಯ ಜೈನರ್ದವರ ಯಜ್ಞನು ರಚನೆ ಮಲ್ಪೆರ್. ಅಪಗ ನಿಕುಲು ಮಾತೆರ್ಲ ಪುಟ್ಟುದಾರು ರಡ್ಡ್ ವರ್ಷದಕುಲಾದುಪ್ಪು, ರಡ್ಡ್ ತಿಂಗೊಲ್ದಕುಲಾದುಪ್ಪು, ಆಂಡ ನಿಕುಲೆಗ್ ಮಾತೆರೆಗ್ಲ ಸಹ ದಿವ್ಯ ಬ್ರಾಹ್ಮಣ ಜನ್ಮದ ಶುಭಾಶಯಲು. ಈ ದಿವ್ಯ ಜನ್ಮ ಏತು ಶ್ರೇಷ್ಠವಾದುಂಡು. ಬಾಬಾ ಸಹ ಪ್ರತಿಯೊರಿ ದಿವ್ಯ ಜನ್ಮಧಾರಿ ಬ್ರಾಹ್ಮಣ ಆತ್ಮದ ಭಾಗ್ಯದ ನಕ್ಷತ್ರನು ಮೆನ್ಕುಣೆನು ತೂದು ಹರ್ಷಿತಾಪೆರು. ಬೊಕ್ಕ ಸದಾ ಇಂದು ಗೀತೆಯನ್ನು ಪಣಂದುಪ್ಪೆರು. ವಾಹು ವಜ್ರ ಸಮಾನ ಜೀವನದ ಬ್ರಾಹ್ಮಣ ಜೋಕುಲೆ ವಾಹು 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 ಇಂದು ಇಂದು ವಾಹು ಉಂಡತ್ತೆ. ಬಾಬಾ ವಾಹು ವಾಹು ಜೋಕುಲಾದು ಮಲ್ಪೆರು. ಈ ಅಲೌಕಿಕ ಜನ್ಮ ಬಾಬನವು ಭಿನ್ನವಾದಿತ್ತೆರಡ ನಿಕುಲು ಜೋಕುಲವು ಸಹ ಭಿನ್ನ ಬೊಕ್ಕ ಪ್ರಿಯ ಆದುಂಡು. ಬೇರೆ ಒರಿಯೆ ಇಂಚಿನ ಬಾಬಾ ಆದುಲ್ಲೆರ್. ಏರ್ನ ಜನ್ಮ ಆತನ ಜಯಂತಿ ಕೂಡ ಏರ್ನಲ ಈ ರೀತಿಯ ಆದುಪ್ಪೆರೆ ಸಾಧ್ಯ ಇಜ್ಜಿ. ನಿರಾಕಾರ ಬೊಕ್ಕ ದಿವ್ಯ ಜನ್ಮ ಬೇತೆ ಮಾತ ಆತ್ಮದಲ ಜನ್ಮ ತಮ್ಮ ತಮ್ಮ ಸಾಕಾರ ಶರೀರಡು ಆಪುನಾಂಡ ನಿರಾಕಾರ ಬಾಬನ ಜನ್ಮ ಪರಕಾಯ ಪ್ರವೇಶದ ಆಪುಂಡು. ಇಡೀ ಕಲ್ಪೊಡು ಇಂಚ ಈ ವಿಧಿರ್ದು ಏರ್ನಾಂಡಲ ಜನ್ಮ ಆದುಂಡೆ. ಒರಿ ಬಾಬನನೆ ಇಂಚಿನ ಭಿನ್ನ ಜನ್ಮ ಆದುಪ್ಪುಂಡು. ಒಯ್ನ ಶಿವ ಜಯಂತಿ ರೂಪೋಡು ಭಕ್ತಿರ ಆಚರಣೆ ಮಲ್ಪೆರೆ ಬೈದೆರ್. ಐಕಾದು ಈ ದಿವ್ಯ ಜನ್ಮದ ಮಹತ್ವ ನಿಕುಲು ತೆರಿಯೊಂದರು, ಭಕ್ತಿರು ತೆರಿಯೊಂದಿಜ್ಜರು. ಆಂಡ ಎಂಚಿನ ಕೇಂದೆರು ಐತ ಪ್ರಮಾಣ ಶ್ರೇಷ್ಠಾತಿ ಶ್ರೇಷ್ಠ ಪಂದು ತೆರಿದು ಆಚರಣೆ ಮಲ್ತೊಂದು ಬೈದೆರು. ನಿಕುಲು ಜೋಕುಲು ಕೇವಲ ಆಚರಣೆ ಮಲ್ಪುಜರು, ಆಂಡ ಆಚರಣೆ ಮಲ್ಪುನೆತ ಜೊತೆಟು ಸ್ವಯಂನು ಬಾಬನ ಸಮಾನ ಮಲ್ತೊನುವರು. ಅಲೌಕಿಕ ದಿವ್ಯ ಜನ್ಮದ ಮಹತ್ವವನ್ನು ತೆರಿಯೊಂದರು. ಬೇತೆ ಏರ್ನಲ ಬಾಬನ ಜೊತೆ ಜೋಕುಲವು ಜೊತೆ ಜೊತೆಟು ಜನ್ಮ ಆದುಪ್ಪುಜಿ. ಅಂಡ ಶಿವ ಜಯಂತಿ ಅರ್ಥಾತ್ ಬಾಬನ ದಿವ್ಯ ಜನ್ಮದ ಜೊತೆಟು ಜೋಕುಲ್ನವಲ ಜನ್ಮ ಉಂಡು. ಐಕಾದೆ ಡೈಮಂಡ್ ಜುಬ್ಲಿಯನ್ನು ಆಚರಣೆ ಮಲ್ತೊಂದುಲ್ಲರೆ ಐನಿರ್ದವರ ಬಾಬನ ಜೊತೆಟು ಜೋಕುಲ್ನವು ದಿವ್ಯ ಜನ್ಮ ಆದುಂಡು. ಕೇವಲ ಈ ಜಯಂತಿನ ವಜ್ರ ಸಮಾನ ಜಯಂತಿ ಪಂದು ಪನ್ಪರು. ಆಂಡ ವಜ್ರ ಸಮಾನ ಜಯಂತಿನ ಆಚರಣೆ ಮಲ್ಪರೆ ಸ್ವಯಂ ವಜ್ರ ಸಮಾನ ಜೀವನಡು ಬತ್ತದು ಬಿಡುಪರು. ಈ ರಹಸ್ಯವನ್ನು ಮಾತ ಜೋಕುಲು ಎಡ್ಡೆ ತೆರಿಯೊಂದಿರು ಬೊಕ್ಕ ಬೇತಕ್ಲೆಗ್ಲ ತೆರಿಪೊಂದುಪ್ಪೆರು. ಬಾಪ್ತಾದ ಸಮಾಚಾರನು ಕೇನೊಂದುಲ್ಲೆರು, ತೂವೊಂದುಲ ಉಪ್ಪೇರು. ಜೋಕುಲು ಬಾಬನ ದಿವ್ಯ ಜನ್ಮದ ಮಹತ್ವನ ಏತು ಉಮ್ಮಂಗ ಉತ್ಸಾಹದ ಆಚರಣೆ ಮಲ್ಪೇರು. ಬಾಪ್ತಾದ ನಾಲ್ ಕಡೆತ ಸೇವಾಧಾರಿ ಜೋಕುಲಿಗೆ ಸಾಹಸದ ರಿಟರ್ನ್ ಸಹಾಯ ಮಲ್ತೊಂದುಲ್ಲೆರು. ಜೋಕುಲ್ನ ಸಾಹಸ ಬೊಕ್ಕ ಬಾಬನ ಸಹಯೋಗ ಉಂಡು. ಇತ್ತೆತ್ತೆ ಬಾಪ್ತಾದನ ಕೈತಲ್ ಮಾತ ಜೋಕುಲ್ನ ಒಂಜೆ ಸ್ನೇಹದ ಸಂಕಲ್ಪ ಪದೇ ಪದೇ ಬರ್ಪುಂಡು. ಇತ್ತೆ ಬಾಬನ ಸಮಾನ ಬೇಗ ಬೇಗ ಆವೊಡು. ಬಾಬಾ ಸಹ ಪನ್ಪೆರು ಮಧುರ ಜೋಕುಲೆ ಆವೊಡೆ ಆಪುಂಡು. ಪ್ರತಿ ಒರಿಯಗ್ಲ ದೃಢ ನಿಶ್ಚಯ ಉಂಡು ಬೊಕ್ಕ ಅಂಡರ್ಲೈನ್ ಮಲ್ತೊನ್ಲೆ. ಎಂಕುಲು ಆದಿಜ್ಜ ಪಂದಿತ್ತಂಡ ಬೊಕ್ಕ ಏರ್ ಆಪೇರು. ಎಂಕುಲೆ ಆದುಲ್ಲ, ಎಂಕುಲೆ ಆಪ ಬೊಕ್ಕ ಎಂಕುಲೆ ಪ್ರತಿ ಕಲ್ಪೊಡ್ಲ ಆವೊಂದುಪ್ಪ ಇಂದು ಪಕ್ಕ ನಿಶ್ಚಯ ಉಂಡತ್ತೆ. ಡಬಲ್ ವಿದೇಶಿಯರ್ಲ ಸಹ ಶಿವ ಜಯಂತಿ ಆಚರಣೆ ಮಲ್ಪೆರೆ ಬೈದೆರು. ಎಡ್ಡೆ ವಿಷಯ. ಡಬಲ್ ವಿದೇಶಿಯರು ಕೈದೆರ್ಪುಲೆ ಬಾಪ್ತಾದ ತೂವೊಂದುಲ್ಲೆರು. ಡಬಲ್ ವಿದೇಶಿಯರಿಗೆ ಮಾತೆರ್ದಲ ಹೆಚ್ಚ ಇಂದುವೇ ಉಮ್ಮಂಗ ಉತ್ಸಾಹ ಉಂಡು. ವಿಶ್ವದ ಒವ್ವೆ ಮೂಲೆ ಮೂಲೆ ಒರಿಯರ ಬಲ್ಲಿ ಭಾರತಗು ಸೇವೆಗಾದ ಮಸ್ತ್ ಸಮಯ ತಿಕ್ಕುದುಂಡು. ಬೊಕ್ಕ ಭಾರತದಕುಲು ಹಳ್ಳಿ ಹಳ್ಳಿಡ್ ಸಂದೇಶನು ಕೊರೊಂದುಲ್ಲೆರು. ಆಂಡ ಡಬಲ್ ವಿದೇಶಿಯರಿಗೆ ಸೇವೆಗೆ ಭಾರತದಲ್ಲ ಕಡಿಮೆ ಸಮಯ ತಿಕ್ಕದು. ಆಂಡಲ ಸಹ ಉಮ್ಮಂಗ ಉತ್ಸಾಹದ ಕಾರಣ ಬಾಪ್ತಾದನ ಎದುರುಡು ಸೇವೆದ ಪುರಾವೆ ಎಡ್ಡೆ ಕನೈದೇರು ಬೊಕ್ಕ ಕನಪರು. ಭಾರತದ ವರ್ತಮಾನ ಸಮಯ ವರ್ಗೀಕರಣದ ಸೇವೆಡು ಸುರುವ ಆರಂಭ ಆಪುಂಡು. ಐತ ಕಾರಣಲ ಮಾತ ವರ್ಗದಕ್ಲೆಗ್ ಸಂದೇಶ ತಿಕ್ಕೊಂಡು ಸಹಜವಾದ ಬಿಡ್ತುಂಡು. ದಯಪಂಡ ಪ್ರತಿಯೊಂಜಿ ವರ್ಗಲ ತಮ್ಮ ವರ್ಗ ಮುಂದುವರಿಯರೆ ಇಷ್ಟ ಮಲ್ಪುಂಡು. ಇತ್ತಂಡ ಈ ವರ್ಗೀಕರಣ ಆವಿಷ್ಕಾರ ಎಡ್ಡೆ ಆದುಂಡು. ಇನ್ನೆರ್ದು ಭಾರತದ ಸೇವೆಡು ವಿಶೇಷ ಆತ್ಮ ಬರ್ಪುನವು ಎಡ್ಡೆ ಪ್ರಭಾವ ಬೂರುಂಡು. ಎಡ್ಡೆ ಆದುಪ್ಪುಂಡತ್ತೆ ವರ್ಗೀಕರಣದ ಸೇವೆ ಎಡ್ಡೆ ಆದುಂಡೆ. ವಿದೇಶದಕ್ಲ ಸಹ ಎಡ್ಡೆಡ್ಡೆ ಗ್ರೂಪ್ ದೆತ್ತೊಂದು ಬರ್ಪೆರು, ರಿಟ್ರೀಟ್ ಮಲ್ಪವೆರು. ವಿಧಿ ಎಡ್ಡೆ ಆದುಂಡು. ಎಂಚ ಭಾರತದ ವರ್ಗೀಕರಣದ ಸೇವೆಡ್ ಅವಕಾಶ ತಿಕ್ಕೊಂಡು ಅಂಚನೆ ಮೊಕಲ್ನಲ ಸಹ ವಿಧಿ ಮಸ್ತ್ ಎಡ್ಡೆ ಆದುಂಡು. ಬಾಪ್ತಾದಾಗ ರಡ್ಡು ಕಡೆತ ಸೇವೆ ಇಷ್ಟ ಉಂಡು, ಎಡ್ಡೆ ಆದುಂಡು. ಜಗದೀಶ್ ಬಾಲೆ ಈ ಆವಿಷ್ಕಾರ ಎಡ್ಡೆ ಎಡ್ಡೆಯಾದ ಮಲ್ತೇರು. ಬೊಕ್ಕ ವಿದೇಶೋಡು ಈ ರಿಟ್ರೀಟ್ ಭಾಷಣಗಳು ಏರು ಸುರು ಮಲ್ತೇರು, ಮಾತೆರ್ಲ ಸೇರ್ದು ಪಂಡೆ ಮಲ್ತೇರು, ಭಾರತೊಡ್ಲ ಸೇರೊಂದು ಮಲ್ತೇರು. ಆಂಡಲ ನಿಮಿತ್ತಾಯರು ಎಡ್ಡೆವು. ಪ್ರತಿಯೊರಿಗಳ ತಮ್ಮ ಜೊತೆಗಾರನ ಸಂಘಟನೆಡು ಎಡ್ಡೆ ಆದುಪ್ಪುಂಡು. ರಡ್ಡು ಕಲೆತ ಸೇವೆಡು ಮಸ್ತ್ ಆತ್ಮನು ಕೈತಲ್ ಕನಪನ ಅವಕಾಶ ತಿಕ್ಕದುಂಡು. ಫಲಿತಾಂಶ ಇಷ್ಟ ಆದುಪ್ಪುಂಡತ್ತೆ. ರಿಟ್ರೀಟ್ದ ಫಲಿತಾಂಶ ಎಡ್ಡೆ ಆದುಂಡೆ. ಬೊಕ್ಕ ವರ್ಗೀಕರಣದ ಪರಿಣಾಮಲ ಎಡ್ಡೆ ಆದುಂಡು. ದೇಶ ವಿದೇಶದಕ್ಲು ಒವ್ವಾಂಡಲ ಪೊಸ ಆವಿಷ್ಕಾರನು ಮಲ್ತೊಂದುಲ್ಲೇರು ಬೊಕ್ಕ ಮಲ್ಪೊಂದುಲ್ಲೇರು. ಭಾರತಡುಪ್ಪು ಅತ್ತಂಡ ವಿದೇಶಡು ಸೇವೆದ ಉಮ್ಮಂಗ ಎಡ್ಡೆ ಆದುಂಡು. ಏರು ಸತ್ಯ ಹೃದಯದ ನಿಸ್ವಾರ್ಥ ಸೇವೆಡು ದುಂಬು ಪೋಂದುಪ್ಪೇರು ಅಕಲ್ನ ಖಾತೆಡು ಪುಣ್ಯದ ಖಾತೆ ಹೆಚ್ಚ ಜಮಾ ಆವೊಂದು ಪೋಪುಂಡು. ಬಾಪ್ತಾದ ತೂವೊಂದುಪ್ಪೇರು. ಕೆಲ ಜೋಕುಲ್ನ ಒಂಜಾದುಂಡು ತಮ್ಮ ಪುರುಷಾರ್ಥದ ಪ್ರಾರಬ್ಧದ ಖಾತೆ, ರಡ್ಡನೇದು ಸಂತುಷ್ಟಾದ ಸಂತುಷ್ಟಾದ ಮಲ್ಪುನಿರ್ದವರ ಆಶೀರ್ವಾದದ ಖಾತೆ, ಬೊಕ್ಕ ಮೂಜಿನೆಯದಾದುಂಡು ಯಥಾರ್ಥದ ಯೋಗಯುಕ್ತ ಯುಕ್ತಿಯುಕ್ತ ಸೇವೆದ ರಿಟರ್ನ್ಡ್ ಪುಣ್ಯದ ಖಾತೆ ಜಮಾ ಆಪುನವು. ಈ ಮೂಜಿ ಖಾತೆಲು ಬಾಪ್ತಾದ ಪ್ರತಿಯೊರಿಯನಲವು ತೂವೊಂದುಲ್ಲೇರು. ಒಂಜಿ ವೇಳೆ ಏರ್ನಾಂಡಲ ಮೂಜಿ ಖಾತೆಡು ಜಮಾ ಆಪುಂಡುಂದಿತ್ತಂಡ ಆಯ್ತ ಲಕ್ಷಣದಾದುಂಡು. ಅಕುಲು ಸದಾ ಸಹಜ ಪುರುಷಾರ್ಥಿ ಅಕ್ಲೆನ್ ಸಹ ಅನುಭವ ಮಲ್ಪೆರು. ಬೊಕ್ಕ ಬೇತೆಕಲಿಗಳ ಸಹ ಆತ್ಮರ್ದು ಸಹಜ ಪುರುಷಾರ್ಥದ ಸ್ವತವಾದ ಪ್ರೇರಣೆ ತಿಕ್ಕೊಂಡು ಅವು ಸಹಜ ಪುರುಷಾರ್ಥದ ಚಿಹ್ನೆ ಆದುಂಡು. ಪರಿಶ್ರಮ ಮಲ್ಪೊಡುಂದಿಜ್ಜಿ. ಬಾಬನೊಟ್ಟಿಗೆ ಸೇವೆಯೊಟ್ಟಿಗೆ ಬೊಕ್ಕ ಸರ್ವ ಪರಿವಾರದೊಟ್ಟಿಗೆ ಪ್ರೀತಿ ಉಂಡು ಪಂದಿತ್ತಂಡ ಈ ಮೂಜಿ ಪ್ರಕಾರದ ಪ್ರೀತಿ ಪರಿಶ್ರಮರ್ದು ಮುಕ್ತ ಮಲ್ತು ಬಿಡ್ಪುಂಡು. ಬಾಪ್ತಾದ ಮಾತ ಜೋಕುಲನೊಟ್ಟಿಗೆ ಇಂದುವೆ ಶ್ರೇಷ್ಠ ಆಸೆಯನ್ನು ದೀವಣುವೆರು. ಮಾತಾ ಜೋಕುಲು ಸಹಜ ಪುರುಷಾರ್ಥಿಯಾದುಪ್ಪಡು. ಅಜ್ಪತ್ತ ಮೂಜಿ ಜನ್ಮ ಭಕ್ತಿಡು ಗೊಂದಲುಡು ತಿರುಗೊಂದುಪ್ಪುನ ಪರಿಶ್ರಮ ಮಲ್ತಾರು. ಇತ್ತೆ ಪರಿಶ್ರಮರ್ದು ಮುಕ್ತಾಯರ ಇಂದು ಒಂಜಿ ಜನ್ಮ ಆದುಂಡು. ಒಂಜಿ ವೇಳೆ ಮಸ್ತ್ ಕಾಲೊಡ್ದು ಪರಿಶ್ರಮ ಮಲ್ತೊಂದುಲ್ಲರಂದಿತ್ತಂಡ ಈ ಸಂಗಮೇಗತ್ತ ವರದಾನದ ಪ್ರೀತಿರ್ದು ಸಹಜ ಪುರುಷಾರ್ಥಿ ಏ ಪಾಪರು. ಯುಗ ಸಮಾಪ್ತಿ ವರದಾನಲ ಸಮಾಪ್ತಿ ಐನರ್ದವರ ಸದಾ ಈ ವರದಾನ ಮಸ್ತ್ ಬೇಗನೆ ದೆತನುವೆರು. ಒವ್ವೆ ಮಲ್ಲೆರ್ದಲ ಮಲ್ಲ ಕರ್ಮ ಒಪ್ಪಡು, ಒವ್ವೆ ಮಲ್ಲೆರ್ದಲ ಮಲ್ಲ ಸಮಸ್ಯೆ ಒಪ್ಪಡು. ಆಂಡ ಪ್ರತಿಯೊಂಜಿ ಕಾರ್ಯ ಪ್ರತಿಯೊಂಜಿ ಸಮಸ್ಯೆ ಈ ರೀತಿ ಪಾರಾವಡು. ಎಂಚ ನಿಕುಲು ಪಣೊಂದುಪ್ಪರತ್ತೆ ಬೆಣ್ಣೆರ್ದು ಕುಜಲ್ ದೆತ್ತಿಲೆಕ. ಕೆಲವು ಜೋಕುಲ್ನ ಒಂತೆ ಒಂತೆ ಬಾಪ್ತಾದ ಗೊಬ್ಬುನು ತೂಪೇರು, ಹರ್ಷಿತಲ ಆಪೇರು. ಬೊಕ್ಕ ಜೋಕುಲೆನ್ ತೂದು ದಯಲ ಬರ್ಪುಂಡು. ಏಪ ಒವ್ವೆ ಸಮಸ್ಯೆ ಅತ್ತಂಡ ಒವ್ವೆ ಮಲ್ಲ ಕಾರ್ಯ ದುಂಬು ಬರ್ಪುಂಡು ಅಪಗ ಕೆಲವೊಂದ್ಸರಿ ಜೋಕುಲ್ನ ಎದು ಮೋನೆಡು ಒಂತೆ ಸಮಸ್ಯೆ ಅತ್ತಂಡ ಕಾರ್ಯದ ಅಲೆಕುಲು ತೋಜುಂಡು. ಒಂತೆ ಮೋನೆಲ ಬದಲಾಪುಂಡು. ಒಂಜಿ ವೇಳೆ ಏರಾಂಡಲ ಇಂಚಿನಾಂಡಲ ಪಂಡೆರಡು ಅತ್ತಂಡ ಕೇಂಡೆರಡ ಪನ್ಪೇರು ಕೆಲಸನೇ ಮಸ್ತುಂಡತ್ತೆ. ವಿಘ್ನ ವಿನಾಶಕನ ಎದುರುಡು ವಿಘ್ನ ಬರ್ಪುಜಿಂದಿತ್ತಂಡ ವಿಘ್ನ ವಿನಾಶಕನ ಟೈಟಲ್ ಎಂಚ ಪನ್ಪುಂಡು. ಒಂತೆ ಮೋನೆದ ಮಿತ್ತು ಸುಸ್ತು ಅತ್ತಂಡ ಮೂಡು ಬದಲಾಪುನ ಚಿಹ್ನೆ ಬರ್ರಬಲ್ಲಿ. ದಯಗ್ ನಿಖಲ್ನ ಜಡಚಿತ್ರ ಹೂವು ಅರ್ಧಕಲ್ಪ ಪೂಜೆ ಮಲ್ಪೊಡಾಪುಂಡು. ಐಟು ಏಪಾಂಡಲ ಒಂತೆಲ ಸುಸ್ತು ಅತ್ತಂಡ ಮೂಡು ಬದಲಾಪುನ ಚಿಹ್ನೆ ತೋಜುಂಡೆ. ಏಪ ನಿಖಲ್ನ ಜಡಚಿತ್ರ ಸದಾ ಮುಗುಲ್ನಗೆದ ಆದುಪ್ಪುಂಡು. ಅವು ಏರ್ನ ಚಿತ್ರವಾದುಂಡು ನಿಖಲ್ನೇ ಆದುಂಡತೆ. ಚೈತನ್ಯ ನೆನಪಾರ್ಥ ಚಿತ್ರವಾದುಂಡು. ಐಕಾದು ಒಂತೆಲ ಸುಸ್ತು ಅತ್ತಂಡ ಒಯ್ಕೆ ಸಿಡುಕುತನ ಪಂಡ್ದು ಪನ್ಪುಜೆರು. ಅವು ಬರ್ರೆ ಬಲ್ಲಿ ಸದಾ ತೆಲ್ತೊಂದುಪ್ಪುನ ಮೋನೆ ಬಾಪ್ತಾದಾಗ ಬೊಕ್ಕ ಮಾತೆರೆಗ್ಲ ಇಷ್ಟ ಆಪುಂಡು. ಒಂಜಿ ವೇಳೆ ಏರಾಂಡಲ ಸಿಡುಕು ಪಂಡ ಕೋಪ ಮಲ್ತೊಂಡೆರಡ ಅಕಲ್ನ ಮೋನೆ ಅಕಲ್ನ ಎದುರುಡು ಪೋಪೆರೆ ಯೋಚನೆ ಮಲ್ಪೆರು. ಇತ್ತೇನೆ ಪನ್ಪುನು ಅತ್ತು ಇಜ್ಜೆ ನಿಖಲ್ನ ಜಡ ಚಿತ್ರದ ಕೈತಾಲು ಭಕ್ತರು ಮಸ್ತ್ ಉಮ್ಮಂಗಡ್ದು ಬರ್ಪೆರು. ಬೊಕ್ಕ ಚೈತನ್ಯುಡು ಏರಾಂಡಲ ಭಾರಿ ಪಂಡ ಪುದೆ ಅಂಡ ಎಡ್ಡೆ ಆದುಪ್ಪುಂಡೆ. ಇತ್ತೆ ಬಾಪ್ತಾದ ಮಾತ ಜೋಕುಲ್ನ ಮೋನೆಡು ಸದಾ ಪರಿಸ್ತ ರೂಪ ವರದಾನಿ ರೂಪ ದಾತ ರೂಪ ದಯಾರೂಪ ಅತನ ದಯಾಹೃದಯ ಧನಿ ಇಜ್ಜಂದಿನ ಸಹಯೋಗಿ ಅತ್ತಂಡ ಸಹಜ ಪುರುಷಾರ್ಥಿ ರೂಪ ತುಯರ್ ಇಷ್ಟ ಮಲ್ಪೆರು. ಈ ರೀತಿ ಪನೋರ್ಚಿ ಪಾತೆರನೇ ಇಂಚೆತ್ತಂಡತ್ತೆ ಇಂಚಿನನೇ ಪಾತೆರ ಪಡಾಂಡ ರೂಪ ಮುಗು ತೆಲ್ತೊಂದುಪ್ಪುನ ಶೀತಲ ಗಂಭೀರ ಬೊಕ್ಕ ರಮಣೀಕತೆ ರಡ್ಡೆ ತಲ ಬ್ಯಾಲೆನ್ಸ್ ಆದುಪ್ಪಡು. ಏರಾಂಡಲ ಇತ್ತಿತ್ತಿಲಕನೆ ಬತ್ತೇರು ಬೊಕ್ಕ ನಿಕುಲು ಸಮಸ್ಯೆದ ಕಾರಣ ಆತನ ಕಾರ್ಯದ ಕಾರಣ ಸಹಜ ಪುರುಷಾರ್ಥದ ರೂಪೊಡು ಇಜ್ಜಿ ಬಂದಿತ್ತನ ಅಕುಲು ಇಂಚಿನ ತೂಪೇರು. ನಿಕಲ್ನ ಚಿತ್ರ ಅಂತೂ ಅಕುಲೇದೆ ತಂದು ಪೋಪೇರು. ಒವ್ವೆ ಸಮಯಡು ಎರಗಾಂಡಲ ಏರಾಂಡಲ ಒಂಜಿ ತಿಂಗೊಲ್ದ ರಡ್ಡು ತಿಂಗೊಲ್ದ ಇತ್ತಿತ್ತಿಲಕನೆ ನಿಕಲ್ನ ಮೋಣದ ಚಿತ್ರೊಂದು ಎತ್ತೆರಡು ಅವು ಮಿತ್ತು ತೆರಿಪಾಯಿನ ಚಿತ್ರದ ಅಂಚನೆ ಉಪ್ಪಾಡು. ದಾತ ಆದುಪ್ಪಾಡು ದೆತೊನ್ನಕುಲು ಆದುಪ್ಪೊಡ್ಚಿ. ದಾತ ಏರಾಂಡಲ ಇಂಚಿನಾಂಡಲ ಕೊರಡು ಎಡ್ಡೆನೆ ಕೊರಡು ಅತ್ತಂಡ ಹಾಲನೆ ಕೊರಡಾಂಡ ನಿಕುಲು ಮಲ್ಲೆರ್ದಲ ಮಲ್ಲ ಬಾಬನ ಜೋಕುಲು ಮಲ್ಲ ಹೃದಯದಕ್ಲಾದುಲ್ಲರ್. ಒಂಜಿ ವೇಳೆ ಹಾಲನ್ನು ಕೊರ್ದು ಬುಡಿಯರ್ಡ ಮಲ್ಲ ಹೃದಯರ್ದು ಹಾಲನ್ನು ನಿಕುಲೆಡ ಸ್ವೀಕಾರ ಮಲ್ಪಂದೆ ದಾತ ಆಲೆ. ನಿಕುಲಾಕ್ಲಿಗೆ ಸಹಯೋಗ ಕೊರ್ಲೆ, ಸ್ನೇಹ ಕೊರ್ಲೆ, ಶಕ್ತಿನ ಕೊರ್ಲೆ, ಒವ್ವಾಂಡಲ ಗುಣನು ತಮ್ಮ ಸ್ಥಿತಿರ್ದು ಉಡುಗೊರೆ ಅದು ಕೊರ್ದು ಬುಡ್ಲೆ. ಈತ ಮಲ್ಲ ಹೃದಯದಕುಲು ಮಲ್ಲೆರ್ದಲ ಮಲ್ಲ ಬಾಬನ ಜೋಕ್ಲಾದುಲ್ಲ ಹೃದಯ ತೋಜ್ಪಲೆ. ಹೃದಯಡು ಆ ಆತ್ಮನ ಪ್ರತಿ ನಲ್ಲ ಹೆಚ್ಚ ಸ್ನೇಹ ಇಮರ್ಜಿ ಮಲ್ತೊಲ್ಲೆ. ವಾ ಸ್ನೇಹದ ಶಕ್ತಿ ಇರ್ದಕುಲು ಸ್ವಯಂ ಪರಿವರ್ತನೆಯಾದ ಬುಡಾಡು. ಇಂಚಿನ ಮಲ್ಲ ಹೃದಯದಕುಲಾದುಲ್ಲರ ಅತ್ತು ಎಲ್ಲೆ ಹೃದಯದಕುಲ ಅಲವಡಿಸವನಂಚಿನ ಶಕ್ತಿ ಉಂಡೆ ಅಲವಡಿಸವನ್ಲೆ. ಸಾಗರಡು ಏತ್ ಕೆಸರು ಪಾಡುವೆರು ಪಾಡ್ನಾಕಲೆಗ್ ಅವು ಕೆಸರದ ಬದಲಾದ ಕೆಸರು ಕೊರ್ಪುಜಿ. ನಿಕುಲಂತೂ ಜ್ಞಾನ ಸಾಗರ ಶಕ್ತಿದ ಸಾಗರ ನಮ್ಮ ಜೋಕ್ಲಾದುಲ್ಲರು ಮಾಸ್ಟರ್ ಆದುಲ್ಲರು. ಬಾಪ್ತಾದ ಇಂಚಿನ ತುಯರ್ ಇಷ್ಟ ಮಲ್ಪೆರುಂದಿತ್ತಂಡ ಕೇನೊಂದುಲ್ಲರ ಅಧಿಕ ಜೋಕುಲು ಈ ವರ್ಷೋಡು ಪರಿವರ್ತನೆ ಆವಡು ಪನ್ಪುನ ಲಕ್ಷ್ಯ ದೀತೆರು. ಮಲ್ಪ ಯೋಚನೆ ಅಲ್ಪ ಅತ್ತು ಮಲ್ಪೊಡೆ ಮಲ್ಪೊಡೆ ಅತ್ತಂಡ ಅಲ್ಪ ಪೋದು ಯೋಚನೆ ಮಲ್ಪರ ಏರು ಮಲ್ಪೊಡು ಪಂದು ತೆರಿವರ. ಆಕುಲು ಒಂಜಿ ಕೈತ ಚಪ್ಪಾಲೆ ಪಾಡ್ಲೆ ಮಸ್ತ್ ಎಡ್ಡೆವು. ಕೇವಲ ಈ ಕೈ ದೆರ್ಪೊಡ್ಚಿ ಮನಸ್ಸು ದೃಢ ಸಂಕಲ್ಪದ ಕೈ ದೆರ್ಪುಲೆ. ಈ ಕೈ ಅಂತೂ ಸಹಜವಾದುಂಡತ್ತೆ. ಮನಸ್ಸದ ದೃಢ ಸಂಕಲ್ಪದ ಕೈ ಸದಾ ಸಫಲ ಸ್ವರೂಪ ಅದು ಮಲ್ಪುಂಡು. ಎಂಚಿನ ಯೋಚನೆ ಮಲ್ಪರು ಅವು ಆವಡೆ. ಸಕಾರಾತ್ಮಕತೆಯನ್ನು ಯೋಚನೆ ಮಲ್ಪರೆ ನಕಾರಾತ್ಮಕತೆಯನ್ನು ಯೋಚನೆ ಮಲ್ಪೊಡ್ಚಿ. ನಕಾರಾತ್ಮಕತೆಯನ್ನು ಯೋಚನೆ ಮಲ್ಪುನ ಸಾದಿ ಸದಾಕಾಲಗಾದು ಮುಚ್ಚಿದು ಬುಡ್ಲೆ. ಮುಚ್ಚೆರೆ ಬರ್ಪುಂಡೆ ಅತ್ತು ದೆತ್ತದು ಬುಡ್ಪೊಂಡೆ. ಎಂಚ ಇತ್ತೆ ಬಿರುಗಾಳಿ ಬರ್ಪುಂಡತ್ತೆ ಬಾಕಿಲು ತನ್ನಾತಿಗೆ ಒಪ್ಪನಾದು ಬುಡ್ಡು ಇಂಚಾದು ಪೂಜತ್ತೆ. ನಿಕುಲು ದೆತ್ತೊಂದು ನಿಕುಲು ತೆರಿಯೊಂದರು ಮುಚ್ಚಿದು ಬೈದ ಆಂಡ ಬಿರುಗಾಳಿ ಓಪನ್ ಮಲ್ತು ಬಿಡ್ತುಂಡು. ಎಂಚ ಸಡಿಲಾದು ಮುಚ್ಚೊಡ್ಚಿ ಎಡ್ಡ ವಿಷಯ. ಡಬಲ್ ವಿದೇಶಿಯರ್ನ ಉತ್ಸಾಹ ಎಡ್ಡೆ ಅದುಂಡತ್ತೆ. ವರ್ಷೊರ್ದುಲ ಹೆಚ್ಚ ಸಮಯದು ಜ್ಞಾನೊಡು ನಡಪನಕುಲ ನಾಲ್ನೋದು ತ ಕೈತಲು ಡಬಲ್ ವಿದೇಶಿ ಸಹೋದರ ಸಹೋದರಿಯರ್ನ ಸಮ್ಮಾನ ಸಮಾರೋಹ ಆಚರಣೆ ಮಲ್ಪಡಾಂಡು ಇಷ್ಟಾಂಡೆ ಏರ್ ಆಚರಣೆ ಮಲ್ಪೇರು. ಬೊಕ ಇಷ್ಟಾಂಡು ಅಕುಲು ಕೈ ದೆರ್ಪುಲೆ ಪಾಂಡವರು ಉಲ್ಲೇರು. ಮೊಕುಲ್ನ ಮಹತ್ವದಾದುಂಡು ಆಚರಣೆ ಮಲ್ಪುನೆತ್ತ ಮಹತ್ವದಾದುಂಡು. ಆಚರಣೆ ಮಲ್ಪುನು ಅರ್ಥಾತ್ ಆಪನವು ಸದಾ ಇಂಚಿನ ಕಿರೀಟಧಾರಿ ಸ್ವಪುರುಷಾರ್ಥ ಬೊಕ್ಕ ಸೇವೆದ ಜವಾಬ್ದಾರಿ ಎಂಚಿನಂದು ಪನ್ಪುನು. ಮೋಜಿ ಪಂದೆ ಪನೊಡು. ಸೇವೆದ ಮೋಜುನು ಆಚರಣೆ ಮಲ್ಪುನ ಕಿರೀಟ ಸದಾ ಉಪ್ಪಾಡು. ಬೊಕ್ಕ ಸ್ವರ್ಣಿಮ ಬಣ್ಣದ ದುಪ್ಪಟ ಮಾತೆರೆಗ್ಲ ಧಾರಣೆ ಮಲ್ತಿದ್ದಾರತ್ತೆ. ಸ್ವರ್ಣಿಮ ಬಣ್ಣದ ದುಪ್ಪಟ ದಾಯಗ್ ಧಾರಣೆ ಮಲ್ತಿದ್ದಾರೆ ಅತ್ತಂಡ ಧರಿಸದಾರ. ಸದಾ ಸ್ವರ್ಣಿಮ ಪಂಡ ಗೋಲ್ಡನ್ ಯುಗದ ಸ್ಥಿತಿ ಸಿಲ್ವರ್ ಅತ್ತು ಗೋಲ್ಡನ್ ಬೊಕ್ಕ ರಡ್ಡು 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 ಮಾಲೆನು ಧರಿಸವೊಂದುಲ್ಲರು. ರಡ್ಡು ಮಾಲೆಲು ಓಯಿನು ಧರಿಸವರು. ಒಂಜಿ ಸದಾ ಬಾಬನ ಕೆಕ್ಕಿಲ್ದ ಮಾಲೆ ಸದಾ ಏಪಲ ಕಿಕ್ಕಿಳ್ದು ತೆಪ್ಪೊಡ್ಚಿ ಕೆಕ್ಕಿಲ್ಡೆ ಸುತ್ತುಲೆ. ಬೊಕ್ಕ ನಾನೊಂಜಿ ಸದಾ ಸೇವೆದ ಮೂಲಕ ಬೇತೆಕ್ಲೇನು ಬಾಬನ ಕೊರಳದ ಮಾಲೆಯಾದು ಮಲ್ಪುನವು. ಇದು ಡಬಲ್ ಮಾಲೆಯಾದುಂಡು. ಆಚರಣೆ ಮಲ್ಪನಕ್ಲೆಗ್ಲ ಬೊಕ್ಕ ತೂಪಿನಕ್ಲೆಗ್ಲ ಎಡ್ಡೆ ಆದಾಪುನು. ಈ ಉತ್ಸಾಹ ಆಚರಣೆ ಮಲ್ಪುನೆತ್ತ ಸದಾ ಉತ್ಸವದ ರಹಸ್ಯವನ್ನು ತೆರಿಪಾಲೆ. ಬೊಕ್ಕ ಜೊತೆ ಜೊತೆಟ್ ಇಂದೆಲ್ಲ ಆಚರಣೆ ಮಲ್ಪುನವು ಅರ್ಥಾತ್ ಉಮ್ಮಂಗ ಉತ್ಸವನು ಹೆಚ್ಚು ಜಾಸ್ತಿ ಮಲ್ಪುನವು. ಮಾತೆನ್ನಲ ಅನುಭವನು ಬಾಪ್ತಾದ ತೂಪೇರು ಎಡ್ಡೆವು ಅನುಭವಿಲಾದುಲ್ಲೆರು. ಖುಷಿ ಬೊಕ್ಕ ನಶೆ ಮಾತೆತಲ ಮಾತೆನ್ನಲ ಮೋನೆಡು ತೋಜೊಂದುಂಡು. ಇಂಚಿನ ತಮ್ಮ ಶಕ್ತಿಶಾಲಿ ಮುಗುಳ್ನಾಗ ಉಪ್ಪುನಂಚಿನ ರಮಣೀಕ ಬೊಕ್ಕ ಗಂಭೀರ ಸ್ವರೂಪ ಸದಾ ಇಮರ್ಜಿ ದೀವೊಂದು ನಡಪುಲೆ. ದಯಪಂಡ ಇತ್ಯತ್ಯದ ಸಮಯದ ಪರಿಸ್ಥಿತಿದ ಪ್ರಮಾಣ ಹೆಚ್ಚು ಕಳಂಕಿ ಕೇನುನಂಚಿನಕುಲು ತೆರಿಯೊನ್ನಂಚಿನಕುಲು ಕಡಿಮೆಲ್ಲೇರು. ತೂಲೆ ಅನುಭವ ಮಲ್ಪುನಕುಲು ಹೆಚ್ಚಾದುಲ್ಲೇರು. ನಿಕುಲ್ನ ಮೋನೆರ್ದು ಬಾಬನ ಪರಿಚಯ ಕೇಣ್ಣೆತ್ತ ಬದಲಾದ ತೋಜಡು ಎಡ್ಡೆದನ್ನು ಮಲ್ಪಾಡು. ಬಾಪ್ತಾದ ತೂದು ತೂದು ಹರ್ಷಿತ ಅಂದುಲ್ಲೇರು. ಈ ವರ್ಷನು ಅತ್ತನ ಈ ಸೀಸನನ್ನು ವಿಶೇಷ ಉತ್ಸಾಹದ ಸೀಸನ್ ಎಂದು ಪಂಡು ಆಚರಣೆ ಮಲ್ತೊಂದುಲ್ಲೇರು. ಪ್ರತಿ ಸಮಯ ಒಂಜೇ ಥರದ ಥರ ಒಪ್ಪುಜಿ. ಮಾತೆರಡಲ ಆಡಳಿತ ಶಕ್ತಿ ಉಂಡು. ಕರ್ಮೇಂದ್ರದ ಮಿತ್ತು ಏಪ ಬೋಡು ಅಪಗ ಆಡಳಿತ ಮಲ್ಪೊಲಿ. ಸ್ವರಾಜ್ಯ ಅಧಿಕಾರಿಯಾದುಲ್ಲರತ್ತೆ. ಏರ್ ಸ್ವರಾಜ್ಯಾಧಿಕಾರಿಯಾದುಲ್ಲೆರ್ ಅಕುಲೆ ವಿಶ್ವದ ರಾಜ್ಯಾಧಿಕಾರಿಯಾದುಪ್ಪೆರ್. ಏಪ ಬೋಡೋ ಎಂಚಿನನೆ ವಾತಾವರಣ ಉಪ್ಪಡ್ ಆಂಡ ಮನಸ್ ಬುದ್ಧಿಗ್ ಆದೇಶ ಕೊರ್ಲೆ. ಉಂತು, ಆಪುಂಡೋ ಅತ್ತ್ ಸಮಯ ಪತ್ತುಂಡೋ? ಈ ಅಭ್ಯಾಸ ಪ್ರತಿಯೊರಿ ಇಡೀ ದಿನೊಟು ಮಧ್ಯ ಮಧ್ಯಡು ಮಲ್ಪುನವು ಅವಶ್ಯಕತೆ ಉಂಡು. ಬೊಕ್ಕ ವಾ ಸಮಯಡ್ ಮನಸ್ಸು ಬುದ್ಧಿ ಮಸ್ತ್ ವ್ಯಸ್ತ ಆದುಪ್ಪುಂಡು ಇಂಚಿನ ಸಮಯಡ್ಲಾ ಒಂಜಿ ವೇಳೆ ಸೆಕೆಂಡ್ ಡ್ ಉಂತರೆ ಇಷ್ಟ ಮಲ್ತರ್ಡ ಆಪುಂಡೆ. ಪ್ರಯತ್ನ ಮಲ್ಪುಲೆ. ಯೋಚನೆ ಮಲ್ತುದು ಉಂತುಲೆ ಬೊಕ್ಕ ಉಂತೆರೆ 3 ನಿಮಿಷ 5 ನಿಮಿಷ ಪತ್ತುಂಡು. ಈ ಅಭ್ಯಾಸ ಅಂತಿಮಡ್ ಮಸ್ತ್ ಕೆಲಸ ಬರ್ಪುಂಡು. ಇಂದುವೆ ಆಧಾರಡ್ದು ಪಾಸ್ ವಿತಾನರ್ ಆವೊಲಿ. ಎಡ್ಡೆ ವಿಷಯ. ಸದಾ ಹೃದಯದ ಉಮ್ಮಂಗ ಉತ್ಸಾಹದ ಉತ್ಸಾಹವನ್ನು ಆಚರಣೆ ಮಲ್ಪುನಂಚಿನ ಸ್ನೇಹಿ ಆತ್ಮರು ಸದಾ ವಜ್ರ ಸಮಾನ ಜೀವನ ಅನುಭವ ಮಲ್ಪುನಂಚಿನ ಅನುಭವದ ಅಥಾರಿಟಿ ಇತ್ತಿನ ವಿಶೇಷ ಆತ್ಮರು ಸದಾ ತಮ್ಮ ಮೋನೆರ್ದ್ ಬಾಬನ ಪರಿಚಯ ಕೊರ್ಪುನಂಚಿನ ಬಾಬನ ಪ್ರತ್ಯಕ್ಷ ಮಲ್ಪುನಂಚಿನ ಸೇವಾಧಾರಿ ಆತ್ಮ ಸದಾ ಗಂಭೀರ ಬೊಕ್ಕ ರಮಣೀಕ ರಡ್ಡೆನು ಜೊತೆಟ್ ಬ್ಯಾಲೆನ್ಸ್ ದೀವಣ್ಣಂಚಿನ ಮಾತೆರ್ನಲ ಆಶೀರ್ವಾದನ ಅಧಿಕಾರ ಆತ್ಮರು ಇಂಚಿನ ನಾಲ್ ಕಡೆತ ದೇಶ ವಿದೇಶದ ಜೋಕ್ಲೆಗ್ ಶಿವರಾತ್ರಿದ ಶುಭಾಶಯಲು ಶುಭಾಶಯಲು. ಜೊತೆ ಜೊತೆಟ್ ಬಾಪ್ದಾದನ ಹೃದಯ ರಾಮನ ಹೃದಯದ ಪ್ರೀತಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ವರದಾನ ತಮ್ಮ ರಾಜ್ಯ ಅಧಿಕಾರಿ ಅಂಚನೆ ಪೂಜ್ಯ ಸ್ವರೂಪದ ಸ್ಮೃತಿರ್ದು ದಾತಾಲೆ ಕೊರ್ಪುನಂಚಿನ ಸರ್ವ ಖಜಾನೆರ್ದು ಸಂಪನ್ನ ಭವ. ಸದಾ ಇಂದುವೆ ಸ್ಮೃತಿಟು ಪುಲಿಯಾನು ಪೂಜ್ಯ ಆತ್ಮ ಬೇತಕಲೆಗ್ ಕೊರ್ಪುನಂಚಿನ ದಾತ ಆದುಲ್ಲೆ ದೇತೊನ್ನಂಚಿನ ಅತ್ ದೇವತೆ ಆದುಲ್ಲೆ ಎಂಚ ಬಾಬಾ ನಿಕ್ಲ ಮಾತೆರೆಗ್ಲ ತನ್ನಾತಿಗೆ ಕೊಡ್ತೇರು ಅವೇ ರೀತಿ ನಿಕುಲು ಸಹ ಮಾಸ್ಟರ್ ದಾತ ಆದ್ ಕೊರೊಂದು ಪೋಲೆ. ನಟ್ಟು ನಾವು ಬೊಡ್ಚಿ ತಮ್ಮ ರಾಜ್ಯ ಅಧಿಕಾರಿ ಅಂಚನೆ ಪೂಜ್ಯ ಸ್ವರೂಪದ ಸ್ಮೃತಿ ಟುಪ್ಪುಲೆ. ಇನಿ ಮುಟ್ಟಗಲ ನಿಕಲ್ನ ಜಡ ಚಿತ್ರದ ಕೈ ತಲುಪೋದು ನಟ್ಟುವೆರು ಪನ್ಪೇರು ಎಂಕ್ಲೆನ್ ರಕ್ಷಣೆ ಮಲ್ಪುಲೆ ಐನೆರ್ದವರ ನಿಕ್ಲು ರಕ್ಷಣೆ ಮಲ್ಪುನಕುಲು ರಕ್ಷಣೆ ಮಲ್ತದು ರಕ್ಷಣೆ ಮಲ್ತು ಮಲ್ಪುಲೆ ಪಂದ್ ಪನ್ಪೆರತ್ತೆ ಪಂಡ ನಿಕುಲು ಪನ್ಪುನಕ್ಲತ್ತು. ಆಂಡ ದಾತ ಆಯರೆಗೋಸ್ಕರ ನೆನಪುಡ್ದು ಸೇವೆರ್ದು ಶುಭ ಭಾವನೆ ಶುಭ ಕಾಮನೆರ್ದು ಸರ್ವ ಖಜಾನೆರ್ದು ಸಂಪನ್ನಾಲೆ. ಸ್ಲೋಗನ್ ಚಾಲನೆ ಬೊಕ್ಕ ಚಹರೆದ ಪ್ರಸನ್ನತೆನೇ ಆತ್ಮೀಯ ವ್ಯಕ್ತಿತ್ವದ ಗುರುತಾದುಂಡು. ಅಚ್ಚ ಓಂ ಶಾಂತಿ.